ಕಣ್ಣಿಗೆ ತೋಜಂದಿನ ಒಂಜಿ ವೈರಸ್ ಇಡೀ ಜಗತ್ತನ್ನು ಅಡಿಮೇಲೆ ಮಲ್ತದಂಡು ಇಂದಕ್ಕೆ ಈತಿನೇಟ ಮರ್ದು ಇಜ್ಜಿ ಆಂಡ ಇಂದನ್ನು ತಡೆಗಟ್ಟುನ ಶಕ್ತಿ ಈ ಭೂಮಿಗೆ ಉಂಡು ಪಂಡದು ಸಾಬೀತಾತಂಡು ಇಂಚಿತ್ತಿ ಸಂದಿಗ್ಧದ ಪೊರ್ತುಡು ಕೋಟೆಕಾರ್ ಪಟ್ಟಣ ಪಂಚಾಯತದ ಉಪಾಧ್ಯಕ್ಷರು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ದಂಪತಿಲು ಬೊಕ ಅರನ ತಂಡದಕಳು ಅಭಿನಂದನೆದ ಬೇಲೆ ಮಲ್ತೊಂದುಲ್ಲೇರು ಬಂಗಡು ಉಪ್ಪುನ ನೂತ ಇರುವ ಕುಟುಂಬಲೆಗೆ ಆಹಾರ ಸಾಮಗ್ರಿ ವಿತರಣೆ ಮನ್ಪುನ ಪುಣ್ಯದ ಬೇಲೆಯನ್ನು ಮಂತೊಂದುಲ್ಲೇರು ಅಕ್ಲೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರನ್ನ ನಿಲೆಟ್ಟು ತಾನು ಅಭಿನಂದನೆ ಸಂದಾವ್ಯ ಪಂಡದು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅಭಿನಂದನೆದ ಪಾತೆರ ಬಂಡೇರು ವಿಶೇಷವಾದ ಕಾಳಿಕಾಂಬದೇವರನ ಚರಣ ಪಾದ ಕಮಲಾರವಿಂದ ಗಡ್ಡ ಬೂರೊಂದು ಇನ್ನೊಂಜಿ ನಮ್ಮ ಕೇವಲ ಈ ಉಲ್ಲಾಲಗೂ ಮಾತ್ರ ಅತ್ತು ನಮ್ಮ ಜಿಲ್ಲೆಗತ್ತು ನಮ್ಮ ರಾಜ್ಯಗತ್ತು ರಾಷ್ಟ್ರಗತ್ತು ಇಡೀ ಜಗತ್ತಿಗೆ ಬೈದಿನಂಚಿನ ಮಹಾ ಸಾಂಕ್ರಾಮಿಕ ರೋಗ ಕಣ್ಣಿಗೆ ತೋಜನ್ನಂಚಿನ ಒಂಜಿ ಕ್ರಿಮಿ ಇಡೀ ಜಗತ್ತಿನೇ ಇನಿ ಪೋಡಿಪದಾಂಡು ಇನಿ ಮುಟ್ಟ ಮರ್ದು ನಾಡ್ದು ಪತ್ಯರ ಆಯ್ಜಿಂದ ಪಂಡನಲ್ಲ ಐನು ತಡೆಗಟ್ಟು ನಂಚಿನ ಶಕ್ತಿ ನಮ್ಮ ಈ ಭೂಮಿಗೆ ಉಂಡು ಪಂಡದು ತೋಜಾದ ಕೊರಿಯರು ನಮ್ಮ ಜಾಗ್ರತೆ ಮಂತಂದಾನ ಮಾತ್ರ ಅವು ಆ ಸೀಕ್ ದೂರ ಅವು ಹೊರತು ನಮ್ಮ ಕೇರ್ಲೆಸ್ ಮಂತಂದಾನ ಅವು ನಮ್ಮನ್ನು ನಾಡೊಂದು ಬರ್ಪುನು ಪನ್ಪುನ ಹಿರಿಯಕ್ಲನ ಪಾತೆರಲ್ಲ ಇತ್ತ ಆಪಿನಲ್ಲ ಸತ್ಯ ಇಂಚಿನ ಸಂದರ್ಭಡು ಮಲ್ಲಾಯರು ಪಾಪದಾಯರು ಆ ಧರ್ಮಯೇ ಓ ಈ ಧರ್ಮವೋ ಜಾತಿಯೋ ಒಂದು ಈ ಸೀಕಿಗೆ ಇಜ್ಜಿ ಈ ಸೀಕಿಗೆ ಗೊತ್ತೇ ಇಚ್ಚಿ ಕೊರೋನಾ ಪನ್ಪುನ ಮಲ್ಲನ್ನೇ ಪಂಡ ಅಮೇರಿಕಾ ಎಲ್ಲಿಯನ್ನೇ ಪಂಡನಂದ್ರೆ ಭಾರಿ ಪಾಪದ ರಾಷ್ಟ್ರ ನೀನು ಮಲ್ಲನ್ನೆಲ್ಲ ಬಿಡ್ತಿಜಿ ಅತ್ಯಂತ ಪಾಪದ ರಾಷ್ಟ್ರನಲ್ಲ ಬಿಡ್ತಿಜಿ ಆನ ನಂಗೆ ಮಾತ್ರ ಭಾರಿ ಪೋಡಿಗೆ ಎತ್ತಿನಿದಾದಂದ್ರೆ 130 ಕೋಟಿ ಜನಸಂಖ್ಯೆ ಇಪ್ಪುನ ಜನ ಭಾರತ ದೇಶ ನೆತ್ತ ಉಲೈನಿಂದ ಎಂಚ ಕಂಟ್ರೋಲ್ ಮುನ್ಪೊಲಿಂದು ದೇವೇರ್ನ ಶಕ್ತಿ ಅಗಾಧವಾಯನ ಶಕ್ತಿ ನಮ್ಮ ಮಾತ ತುಯರ್ನೇ ಸಾಧ್ಯ ಇಜ್ಜಂದನಂಚಿನ ದೇವರನ್ನ ಲೀಲೆ ನಡ್ತೊಂದುಂಡು ಅಂಚಿನ ಆ ನರೇಂದ್ರ ಮೋದಿಜಿ ಪನ್ಪುನ ಒಂಜಿ ಮಹಾನ್ ಶಕ್ತಿನ ಆ ತರೆತ ಉಲೈದ ಬೆತೆ ಐಡಿಯೋಲು ಇನಿ ಭಾರತ ದೇಶನು ರಕ್ಷಣೆ ಮನ್ಪುನಂಚಿನಾಡೆ ಎತ್ತದಂಡು ಆನ ರಕ್ಷಣೆ ಮನ್ಪುಂದಾನಲ್ಲ ಅರ್ನ ಮನಸ್ಸುಡುಂಡು ಒಂಜಿ ಪೊರ್ತದ ವನಸಿಜ್ಜಂದೆ ಏರ್ಲ ಸಯ್ಯರ ಬಲ್ಲಿ ಒಂಜಿ ಪೊರ್ತದ ನೊಪ್ಪಿಜ್ಜಂದೆ ಏರ್ಲ ಆ ಉಪವಾಸಡು ಜಪ್ಪೆರ ಬಲ್ಲಿ ಪನ್ಪುನ ಒಂಜಿ ಲೆಕ್ಕಾಚಾರರು ವಿಶೇಷವಾದ ಪ್ರತಿ ಪಾಪದಾಗಲಿಗಳ 2 ತಿಂಗಳ ರೇಷನ್ ಕೊರ್ಪುನಂಚಿನ ವ್ಯವಸ್ಥೆ ಸರ್ಕಾರ ನಮ್ಮ ರಾಜ್ಯ ಸರ್ಕಾರ ಮಂತಂದು ಇದೇ ಪ್ರಯತ್ನ ಮಂತ್ರಂಜನ ಜೋಡೆತ್ತು ಪನ್ಪುನಂಜನ ನಳಿನ್ ಕುಮಾರ್ ಕಟೀಲ್ ಶ್ರೀನಿವಾಸ್ ಪೂಜಾರ್ಲನ ಹೋರಾಟನು ವಾ ರೀತಿ ಪಂಡನಲ್ಲ ಅವು ನಂಗೆ ಸಾಧ್ಯನೇ ಹೆಚ್ಚಿ ಅಕ್ಕಲು ಇಲ್ಲಡೆ ಪೋತೆರ ಇಲ್ಲಡೆ ಪೋತಿಜಾರ ಎನ್ನ ಬಾಯಿಡೆ ಪನ್ಪುನಿ ಪಡಿಸಿ ನಿಕ್ಲು ಮಾತ ತೂವೊಂದುಲ್ಲಾರೆ ಆಂಡ ದಕ್ಷಿಣ ಕನ್ನಡದಂಚಿನ ಜಾಗೆಡ್ಲ ಶುರುವಾದ ಆತು ಜೋರಿತ್ತಂದಲ್ಲ ಐನ ಕಂಟ್ರೋಲ್ ತೆತ್ತೊಂಡ ಮೂಲೆ ಕೊರೋನಾದ ಟೆಸ್ಟ್ ಮನ್ಪೊಡ್ದಾನ ಇಡೀ ವ್ಯಾಂಗ್ಲೋಕ್ ಆಸ್ಪತ್ರೆಯನ್ನು ಕೊರೋನಾ ಆಸ್ಪತ್ರೆ ಮನ್ಪೊಡ್ದಾನಲ್ಲ ಇಲ್ಲಿಲ್ಲಡೆ ರೇಷನ್ ಎತ್ತವನಂಚಿನ ಬೇಲೆ ಆದಿಪ್ಪು ಕಾರ್ಪೊರೇಷನ್ ಆದಿಪ್ಪು ಟೌನ್ ಪಂಚಾಯತ್ ಆದಿಪ್ಪು ನಗರಸಭೆ ಆದಿಪ್ಪು ಪಂಚಾಯತ್ ಆದಿಪ್ಪು ಐತ ಒಟ್ಟಿಗೆ ನಿರಂತರ ಹೋರಾಟ ಅಂತ ಪಂಚಾಯತ್ಗೆ 14ನೇ ಹಣಕಾಸು ದುಡ್ಡು ಬೇತನೆಟ್ಟು ಬರ್ಪಂದಾನ ಐನ ಪಂಚಾಯತ್ ಇನಿ ಖರ್ಚಿಗೆ ಬರೋದು ವ್ಯವಸ್ಥೆ ಮಾಡ್ತದೆ ವಿಶೇಷ ಶಕ್ತಿಂದು ಅವು 15 ಲಕ್ಷದ 5 ಲಕ್ಷ ಮುಟ್ಟ ಬರ್ಪನ ಐನು ಆ ಪಂಚಾಯತ್ ನೀನು ಮಾತ್ರ ಮಂತದನಕ್ಲೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋನು ಆ ಕೊರ್ಪುನ ಕೇನ್ ನಂಚಿನ ಕೊರ್ಪುನ ಕಾಮಧೇನು ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು 78 ವರ್ಷ ಆನಂದ 18 ವರ್ಷದ ಜವನಿಯರ ನಾಚು ಲೆಕ್ಕ ಇಡೀ ರಾಜ್ಯ ಇಡೀ ಜಿಲ್ಲೆಗೆ ಪೋದು ಪತ್ತದ ಏರೆಗ್ಲ ತೊಂದರೆ ಆಗೊಂದಿ ಲೆಕ್ಕ ಆ ದುಷ್ಕರ್ಮಿಲ್ ಮನ್ಪುನಂಚಿನ ಆ ವಿರುದ್ಧವಾದ ಕೆಲಸವನ್ನು ಐಂಚಿನ ತಡೆಗಟ್ಟವನಂಚಿನ ಬೇಲೆ ಮಂತೊಂದು ನಿರಂತರವಾದ ಏರೆಗ್ಲ ಕಷ್ಟ ಯಾರಲ್ಲಿ ಬೈದಿನ ಈ ಕಷ್ಟ ಎಂಚಾಲ ಮಂತದ ಎಲ್ಲಿ ಅವರು ಪನ್ಪುನ ಹೋರಾಟಕ್ಕೆ ಆಗ್ಲೇ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋನು ನಮ್ಮ ಕೋಟೆಕಾರೆ ನಗರ ಎಂದು ಟೌನ್ ಪಂಚಾಯತ್ ಪಟ್ಟಣ ಪಂಚಾಯತ್ ಅಧ್ಯಕ್ಷರೇ ಉಪಾಧ್ಯಕ್ಷರೇ ನಮ್ಮ ಅಧ್ಯಕ್ಷರು ಪೊಂಜವಾನಲ್ಲ ನಿರಂತರವಾದ ಹೋರಾಟ ಆ ಒಂಜಿ ತಿಂಗಳ ಸಮಯ ಆ ಪೊಂಜ ಒಂಜಿ ಉಪಾಧ್ಯಕ್ಷರಾದ ಏತು ಫೋನ್ ಮಂತದೇರು ಪಂಡಂದ ಐದು ನಿಕ್ಲೇರ ಪಂಡಂದ ನಿಕ್ಲೆಗೆ ಬೇಜಾರವು ಆತು ಸತ್ತಿ ಫೋನು ಆನ ಕ್ಷೇತ್ರದ ಅಧ್ಯಕ್ಷರಾಗಿನ ಚಂದ್ರಾಸ್ ಪಂಡಿತ ಅವಸರು ಆರಿಗೆ ಸಂಪೂರ್ಣವಾದ ಸಹಕಾರ ಕೊಡ್ತಾರೆ ಮೂಲಿಪ್ಪುನಂಚಿನ ಲೀಡರ್ ನಕ್ಲು ಚಂದ್ರಶೇಖರ್ ಉಚ್ಚಿಲಾದಿಪ್ಪು ನಮ್ಮ ಯಶವಂತರಾದಿಪ್ಪು ನಮ್ಮ ಮೋಹನ್ ದಾಸ್ ರಾದಿಪ್ಪು ಬಾಕಿದ ಮುಲ್ತ ಲೀಡರ್ ನಕ್ಲಾದಿಪ್ಪು ಗೌರವಂತ ಕೌನ್ಸಿಲರ್ ಆದಿಪ್ಪು ಗ್ರಾಮ ಸಮಿತಿ ಅಧ್ಯಕ್ಷರಾದಿಪ್ಪು ಬೂತ್ ಸಮಿತಿ ಅಧ್ಯಕ್ಷರಾದಿಪ್ಪು ಬೇತೆ ಲೀಡರ್ ನಕ್ಲಾದಿಪ್ಪು ಅಲ್ಲ ನಿರಂತರವಾಗಿ ಸಹಕಾರ ಕೊಡ್ತೇನೆ ಹೆಚ್ಚಿನಕ್ಲಿದ್ದಾದ ಬಂದ ಕೋಟೆಕಾರ ಬಂಡಲ 17 ವಾರ್ಡ್ ಇತ್ತು ನಂಜಿನ ಒಂದು ಪಾಪ ಬೇತೆ ಆಸ್ಪತ್ರೆ ನಟ್ಟಿಯರ ಬೋಯರು ಬೇತೆ ಕಂಪನಿಲ ನಟ್ಟಿಯರ ಬೋಯರು ಏರೆಡ ಕಾಸುಂಡು ಅಕ್ಲೆಡ ಕೇನಿಯರ ಬೋಯರು ಆಂಡ ಪೂ ಕೊರ್ಪುನಾಡಿ ಪೂತ ಸಾಲ ಕೊರ್ದು ಪ್ರತಿಯೊಂದು ವಾರ್ಡ್ಗೆ ಕಿಂಚಿತ್ ಹಾಕಿ ಮಂತ್ನಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸವನು ಆಕಿ ದಾದಿಗೆ ಪ್ರಯತ್ನ ಮನ್ಪೇರು ಬಂದ ಏರ್ಲ ಉಪವಾಸ చెప్పರವಲ್ಲಿ ನೀನು ಕೊರಿಯೊಟ್ಟಿಗೆ ಆಂಡ ಕಿಂಚಿತ್ ಸೇವೆ ಈ ಪೊರ್ತದ ಆ ಕಿಂಚಿತ್ತಲ್ಲ ಅವು ದೇವರನ್ನ ಲೀಲದ ಲೆಕ್ಕಾಚಾರಡು ಅವು ಭಾರಿ ಮಲ್ಲಂದ ಲೆಕ್ಕಾಚಾರ ಮಾಧ್ಯಮದ ಮಿತ್ರರು ನಿಗಲುಲ್ಲಾರೆ
ನಿಕ್ಲಿನ ಹೋರಾಟವನ್ನು ಮೆಚ್ಚರು ಓಲು ಕಷ್ಟವನ್ನು ಇನ್ನು ತೆರಿಪವರು ಓಲು ಸಮಸ್ಯೆ ಉಂಡು ಅವಳು ತೆರಿಪವರು ಏರು ಕೊರೋನಾದ ಆ ಸೀಕದಕ್ಲೊಟ್ಟಿಗೆ ಒಟ್ಟಿಗೆ ಉಳ್ಳಾರ ಅಕ್ಲೆಲ್ಲ ತೆರಿಪಾದ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಹೋದ ಅಕ್ಲ ಟೆಸ್ಟ್ ಮಂತದ ಇಜ್ಜಿಂದ ಮಾತು ಪಂಪಾರು ಯಾನ ನಿಕ್ಲೆರ ಕೈ ಮುಗಿದ ಕೇಳಿ ಏರಾನ್ಲ ಒಂಜಿ ಕೊರೋನಾ ಸೀಕದೆ ಈಜಿನ ನನ್ನ ಕ್ವಾರಂಟೈನ್ ಇತ್ತು ನಂಜಿನ ದುಬೈ ಆದಿಪ್ಪು ಬೊಂಬೈ ಆದಿಪ್ಪು ಡೆಲ್ಲಿ ಬತ್ತಿನ ಅಕ್ಲೊಟ್ಟಿಗೆ ನಿಕ್ಲು ಕಾಂಟ್ಯಾಕ್ಟ್ ಇತ್ತನಲ್ಲ ನಿಕ್ಲು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಹೋದ್ರು ನಿಕ್ಲು ಟೆಸ್ಟ್ ಮಾಡ್ಕೊಂಡು ದಾಳ ನಾಚಿಗೆ ಹೆಜ್ಜಿ ಒಂಜು ವೇಳೆ ನಿಕ್ಲಿಗೆ ಆ ಸೀಕದ ಎಂಜಿನ ಗುಣ ಇತ್ತದ 100 ಜನಕ್ಕೂ ನಿಕ್ಲು ಪ್ರಸಾದ ಕೊರ್ಪು ಹಿಡಿದು ನಿಕ್ಲಿಗೆ ಆ ಸಂಕಲ್ಪ ನಿಕ್ಲಿನ ಮನಸ್ಸಿನ ಸಂಕಲ್ಪ ಬರೆಯರಲ್ಲಿ ಎಂಗ್ಲೆ ಸೀಕಿಜ್ಜಿ ಬಂದ್ಬನ ಕರೆಕ್ಟ್ ಆಯ್ನ ದಾಳ ಬುಚ್ಚಿ ಇಂದು ಸೀಕ್ ಬರ್ಪುಣಿ ದೇವರನ್ನ ಇಟ್ಟ ನಮ್ಮ ಬೇಜವಾಬ್ದಾರೆಲ್ಲ ಬರ್ಪುಣು ಅಂಚಾಯನ ದಯಮಂತದ ಐತ ಬಗ್ಗೆ ಎಲ್ಲ ಗಮನ ಕೊಡೋದು ಸೋಷಿಯಲ್ ಡಿಸ್ಟೆನ್ಸ್ ನಮ್ಮ ಕಾಪಾಡೊಂದು ಮಾತು ಬಂತೇವೆ ಮೋದಿಯರು 4 ಗಂಟೆ ಜಪ್ಪು ಜರಿಗೆ ನರೇಂದ್ರ ಮೋದಿಜಿ 4 ಗಂಟೆ ಜಪ್ಪು ಜರಿಗೆ ನಿಕ್ಲೆ ಗೊತ್ತುಂಡು ಬೊಂಬೈಡು 70,000 ಜನ ಅಂದು ಆಂಡು 70,000 ಜನಕ್ಕೂ ಅಂಚಿನ ಅಮೇರಿಕಾಡು 70,000 ಜನ ಸಹಿತರೆ 80 ಲಕ್ಷ ಚಿಲ್ಲರೆ ಜನಕ್ಕೂ ಕ್ವಾರಂಟೈನ್ ಪಾಸಿಟಿವ್ ಐದು ಉಂಟು ಆಂಡ ಭಾರತ ದೇಶದ ಅಂಚಿನ ಜಾಗೆಡೆ ಕೇವಲ ಇತ್ತೆ ಮಾತ ಡಿಸ್ಚಾರ್ಜ್ ಆಗಿ 14,500 ಚಿಲ್ಲರೆ ಒರಿದಿನಿ 14,000 ಇಂದು ದೇವರಿನಲ್ಲಿ ಐಕ ಬಡದು ನಮ್ಮ ಈ ಊರಿಗಾದಿಪ್ಪು ನಮ್ಮ ಜಿಲ್ಲೆಗಾದಿಪ್ಪು ನಮ್ಮ ರಾಜ್ಯಗಾದಿಪ್ಪು ರಾಷ್ಟ್ರಗಾದಿಪ್ಪು ಈ ಕೊರೋನಾ ಐನಾತ್ ಬೇಗ ಮುಕ್ತ ಅದು ಜಗತ್ತಿಗೆ ಕೊರೋನಾ ಇಜ್ಜಿ ಬಂದ್ಬನ ಪಾತೆರ ಆ ದೇವರ ಕಾಳಿಕಾಂಬ ದೇವರನ ಶಕ್ತಿ ತೋಜಾವರ ಪಂಡದ ಪನ್ನೊಂದು ಕೋಟೆಕಾರ್ ಪಟ್ಟಣ ಪಂಚಾಯತದ ಉಪಾಧ್ಯಕ್ಷರು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ದಂಪತಿಲು ದಾನಿಲಿನ ಸಹಕಾರಡು ಸಂಘ ಸಂಸ್ಥೆದ ಸಹಕಾರಡು ತಂಕಲ್ನ ಒಂಜನೇ ವಾರ್ಡದ ಪರಿಸರಡು ದಿಂಜ ತೊಂದರೆಡು ಬಂಗಡು ಉಪ್ಪುನ ನೂತ ಇರುವ ಕುಟುಂಬಲೆಗ್ ದಿನಬಳಕೆ ಸಾಮಗ್ರಿಗಳನ್ನು ಬುಧವಾರ ಕಾಂಡೆ ವಿತರಣೆ ಮಾಡ್ತಾರೆ. ಆಹಾರ ಸಾಮಗ್ರಿಗಳ ವಿತರಣೆ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರನ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ದಂಪತಿಲೆಗೆ ಬೊಕ ಅರ್ನ ತಂಡಗೆ ಅಭಿನಂದನೆದ ಪಾತೆರ ಪಂಡೇರು ಮೇರೆ ಬೆನ್ಪುನಂಜನ ಮೇರೆ ಟೀಮು ಮೇರೊಟ್ಟಿಗೆ ಆ ಟೀಮ್ ಮಾತಿರಲ್ಲ ಪಾಪ ಪುದರ್ ಬಣ್ಣ ಸರಿಯಾಬುಜಿ ಆ ಟೀಮ್ಗೂ ನಿಜವಾದ ಅಭಿನಂದನೆ ಕೊಡ್ತಾರೆ ದಾದಾಂಡ ನಂಕೆಲ್ಲ ಶಕ್ತಿ ಕೊಡ್ತೀರಿ ಮೇರೆಲ್ಲ ಶಕ್ತಿ ಕೊಡ್ತೀರಿ ಮಾತೆಲ್ಲ ಅವಳು ಪಟ್ಟೊಂದುಲ್ಲೆ ಪಟ್ಟುನಲ ಆ ಭಾಗ್ಯ ಬೋಡು ಕೊರ್ಪುಣ ಇತ್ತನಾಗಿ ಕೊರಿಯರ ಮನಸ್ಸಿಜ್ಜಿಂದಾಂಡ ಆಗ ಆ ಭಾಗ್ಯ ತಿಕ್ಕುಜಿಗೆ ಇಜ್ಜಂದನೆ ನಟ್ಟದಾಂಡ ಕೊರ್ಪೆಗೆತ್ತ ಆ ಐತಾತ್ಮಲ್ಲ ಭಾಗ್ಯ ಒಲೆಜಿ ಅಂಜು ವಿಶೇಷವಾದ ಜವಾಬ್ದಾರಿತ ಸ್ಥಾನ ಹೊಡಿತು ನಂಜಿನ ಭಾರತೀಯ ಅಕ್ಕ ಅರ್ನ ಟೀಮ್ ಆಕಳಿಗೆ ವಿಶೇಷವಾದ ಕ್ಷೇತ್ರ ಸಮಿತಿದಾದ ಜಿಲ್ಲಾ ಸಮಿತಿದ ಪರವಾದಲ ಅಲ್ಲಿಗೆ ತುಂಬ ಹೃದಯದ ಅಭಿನಂದನೆ ಪಣ್ಣೊಂದು ನಾನಾತಿ ಜಾಸ್ತಿ ಸಮಾಜ ಸೇವೆ ಮಂತಂದು ಈ ಕೊರೋನಾ ರೋಗ ಮುಕ್ತವಾದ ನಮ್ಮ ದೇಶ ನಾನಾತ್ ಆ ಜಗತ್ತಿಗೆ ಲಕ್ಕದ ಬರಡು ಪಂಡು ದೇವರೆಡ ಪ್ರಾರ್ಥನೆ ಮಂತಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಗ್ಲೆ ಪೂರೆರಡು ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದವರು ವಿಶೇಷವಾದ ಜಿಲ್ಲಾ ಪಂಚಾಯತ್ದಲ್ಲ ಒಂಜಿ ಸದಸ್ಯರು ಸಾಯಿ ಸಮಿತಿದ ಅಧ್ಯಕ್ಷರು ಆ ಪುಣ್ಣು ಪಂಜು ನಿರಂತರವಾದ ಹೋರಾಟ ಅಧ್ಯಕ್ಷನ ಬಗ್ಗೆ ಪಾತೆರದು ಬಾಕಿದಾಗಲ ಬಗ್ಗೆ ಪಾತೆರದು ಅದನ್ನು ಮಾತಾಡೇ ಗೊತ್ತು ಅನ್ನ ಪೊಣ್ಣು ಪಂಜನಕ್ಕೆಲ್ಲ ನೆತ್ತೊಟ್ಟಿಗೆ ಇಂಚಿನ ಮಾತ ಹೋರಾಟ ಮನ್ಪೇರು ಅಕ್ಲಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸವನು ಎನ್ನ ಪಾತೆರ ಅಂತಾರೆ. ಕೋಟೆಕಾರ್ ಪಟ್ಟಣ ಪಂಚಾಯತದ ಉಪಾಧ್ಯಕ್ಷರಾದ ತಂಗಲ್ನ ಒಂಜನೇ ವಾರ್ಡದ ಬಂಗಡು ಉಪನಕ್ಲಿಗೆ ದಿನಬಳಕೆ ಸಾಮಗ್ರಿಲೇನು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ದಂಪತಿಲು ವಿತರಣೆ ಮಂತೊಂದುಲ್ಲೇರು ಅಕಲ್ನ ಜನಸೇವೆದ ಬೇಲೆಗೆ ಅಭಿನಂದನೆಲು ಪಂಡದು ಬಿಜೆಪಿ ಕುಡ್ಲ ಕ್ಷೇತ್ರ ಸಮಿತಿದ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತೌಸ್ ತೇರಿಪಾಯರು. ಇಡೀ ಜಗತ್ತನ್ನೇ ಆವರಿಸಿದಂಚಿನ ಈ ಕೋವಿಡ್-19 ಬೊಮ್ಮನ ವೈರಸ್ ಇರೋದ ಹತ್ರ ನಾವು ಮಾತೆರ್ಲೇನಿ ಬಡವೆ ಶ್ರೀಮಂತೆ ಬೊಮ್ಮನ ಅಂತರನ ಕಳೆಯೊಂದು ನಾವು ಭಾರಿ ಕಷ್ಟದ ದಿನಕ್ಲೇನು ಕಳೆಯೊಂದಿಲ್ಲ ಒಂದು ಭಾರಿ ಬೇಜಾರದ ಸಂಗತಿ ದಾದನ ಆಂಡಲ ಐಟ್ಲ ನಂಗೆ ಒಂದು ಸಂತೋಷದಾದ ಬಂಡ ಇಡೀ ಜಗತ್ತಿಗೆ ನೀನು ಕಂಟ್ರೋಲ್ ಮೆಂಬರ್ ಆಯ್ಜಿನಲ್ಲ ಭಾರತ ನೆಟ್ಟು ಒಂಜಿ ಕಂಟ್ರೋಲ್ ಕಣಾರೆ ನಮ್ಮ ಧೀಮಂತ ನಾಯಕಿ ನರೇಂದ್ರ ಮೋದಿನ ಆ ಒಂಜಿ ಕೆಲಸ ಮೆಚ್ಚೋಡಾಯನರು ಅಂಚಿನ ಈ ಪೊರ್ತುಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜೋಡೆತ್ತು ಬಂದಿರುತ್ತೆ ಜೋಡೆತ್ತು ಆಯ್ನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ನಮ್ಮ ನೆಚ್ಚಿನ
ಉಸ್ತುವಾರಿ ಮಂತ್ರಿ ಏನಂಚಿನ ಶ್ರೀನಿವಾಸ್ ಪೂಜಾರಿನ ಅರ್ಜನ ಭಾರಿ ನಮ್ಮ ಸ್ಮರಣೆ ಮಲ್ಪಡ ನೀವು ಕೊಡ್ತಾರೆ ದಯಪಂಡ ನಮ್ಮ ದಕ್ಷಿಣ ಕನ್ನಡಗೆ ಆ ಸೋಂಕು ಹರಡನ ಲೆಕ್ಕ ದಿಟ್ಟ ನಿರ್ಧಾರನೆ ದೆತ್ತೊಂದು ನಮ್ಮ ಕೈತಲ್ದ ಕೇರಳಗೆ ಆ ಗಡಿ ಪ್ರದೇಶನ ಖಡಕ್ ನಿರ್ಧಾರದ ಮೂಲಕ ಇನ್ನು ಬಂದ್ ಮಾಡ್ತಿದ್ದು ನಮಗೆ ಬರ್ಪುನಂಚಿನ ಆ ಸೀಕನ್ನು ತಡೆಗಟ್ಟು ಮಾಡಿ ಯಶಸ್ವಿ ಆಗ್ತಿರಂದ್ರೆ ನನಗೆ ಭಾರಿ ಸಂತೋಷ ಪಡ್ತದೆ ಇಜಿ ಬಂದಿದ್ರೆ ಇನ್ನು ಮಂಗಳೂರು ಸಂಪೂರ್ಣವಾದ ಹದಗೆಟ್ಟಿನ ಪರಿಸ್ಥಿತಿಗೆ ಬೈದು ಅಂಡ ದೇವರ ದಯಲ ಈ ಮನ್ನದ ಒಂಜಿ ಗುಣಲ ನಮ್ಮ ದಾದನ ಆ ಶಕ್ತಿಗಳು ಕಾತೊಂದಲ್ಲ ಬಂದರೆ ಭಾರಿ ಸಂತೋಷ ಅಣ್ಣ ಏತು ಆ ದೈವಶಕ್ತಿ ನಂಗೆ ಬೆರಿಸಾಯ ಉಂಡ ಆತೆ ನಮಲ ಐಕೆ ಪ್ರಯತ್ನ ಮಾಡ್ಕೊಡ್ದೆ ಪಂಡ ಸರ್ಕಾರ ಇಂಜಿನ ಕಟ್ಟುನಿಟ್ಟಿದ ಕಾನೂನು ಮಾಡ್ತಂದ್ರೆ ಅವೇನು ಮಾತು ನಮ್ಮ ಚಾಚು ತಪ್ಪಂದ ಪಾಲಿಸಲು ನಮ್ಮ ಧರ್ಮ ದಯಪಂಡ ಈ ರೋಗ ತನ್ನಡ್ದು ತಾನೇ ಬರ್ಪುಷಿ ನಮಾದಿ ಲೆತೋನು ದಯಪಂಡ ನಮ್ಮ ಸಾಮಾಜಿಕ ಅಂತರನ ಕಾತೊಂದು ಅಂದಿತ್ತಂಡ ಆ ಸೋಂಕಿತ ವ್ಯಕ್ತಿಗಳ ಹತ್ರ ಕೊಡೋರಿಗೆ ಬರ್ಪಂಚಿನ ಸಂದರ್ಭ ಜಾಸ್ತಿ ಅಂಚಾದ ನಮ್ಮ ಈಗಿನ ಸರ್ಕಾರ ಕಟ್ಟುನಿಟ್ಟಿದ ಕ್ರಮಕ್ಲೇನು ಕೊಡ್ತು ಆ ಕ್ರಮಕ್ಲೇನು ನಮ್ಮ ಆಯ್ನಾತ್ ಕಟ್ಟುನಿಟ್ಟಿಟ್ಟು ಪಾಲಿಸುವ ಮೂಲಕವಾದ ಆ ಸೋಂಕುನು ತಡೆಗಟ್ಟಿನ ವ್ಯವಸ್ಥೆ ನಾವು ಮನ್ಪಡಾಪನು ಕೊಡೊಂಜಿ ಮಾತುಗಳ ಒಂದು ಅಭಿನಂದನೆ ಕೊಡೋದಾದ ಬಂಡ ನಮ್ಮ ರೇಷನ್ ಇಡೀ ದೇಶ ಏರಿಗೆಲ್ಲ ಬಡವರದ ಹತ್ರ ಒಂಜಿ ಪ್ರಾಣಲ ಪೋರ ಬಲ್ಲಿ ನಮ್ಮ ಧೀಮಂತ ನಾಯಕ ನರೇಂದ್ರ ಮೋದಿ ಹೆಂಚಿನ ಆಸೆ ಉಂಡ ಐಕ್ ತಕ್ಕ ಆರೆ ಇನಿ ಈ ಲಾಕ್ಡೌನ್ ಸಂದರ್ಭ ಪ್ರತಿ ಊರಿಲ್ಲ ಇಲ್ಲಡು ಕುಲ್ಲೋಡು ಬಂತಾರೆ ನನಗೆ ಆ ಇಲ್ಲಡು ಕುಲ್ಲೋಡು ಅಂಡ ಸಾಮಾಜಿಕವಾದ ಕೆಲಸವನ್ನು ಪಂಚಿನ ಡಾಕ್ಟರ್ನಕ್ಲೆ ಕಾವಡು ನರ್ಸ್ನಕ್ಲೆ ಕಾವಡು ಅತನ ಆಶಾ ಕಾರ್ಯಕರ್ತರ ಆವಡು ಅದನ್ನ ಅಂಡ ಪೊಲೀಸ್ ಸಿಬ್ಬಂದಿ ಆವಡು ಮುಕ್ಳು ಪೂರ ಇನಿ ಇಲ್ಲಡು ಕುಲ್ಲೋಡ ಸಾಧ್ಯ ಇದೆ ದಯಪಂಡ ಸಮಾಜನ ಒಂದು ಹಂತಾಗ ಕಣವಡ್ದ ಅಕಲ ಸೇವೆ ಭಾರಿ ಅಗತ್ಯ ತಂಡು ಅಂಡ್ ಅಕ್ಕಲು ಪೂರ ಇಡೀ ಜೀವದ ಹಂಗ ತೋರಿದೀನಿ ಸಮಾಜದ ಕೆಲಸ ಮಲ್ತೊಂದಿಲ್ಲ ಆ ಕೆಲಸ ಮಲ್ಪನಕ್ಲಿಗಿನಿ ಕೆಲವೊಂದು ಕಿಡಿಗೇಡಿಲು ಭಾರಿ ಉಪದ್ರ ಮಂದೊಂದಿಲ್ಲ ಆ ಉಪದ್ರ ಮಂಡ ಕಿಡಿಗೇಡ್ಲೇನು ಒಯ್ ಒಂಜಿ ಮುಲಾಜಿ ಜನ ಸರ್ಕಾರ ಹಾಕ್ಲೇನು ಜೈಲು ಕಟ್ಟೋಡು ಯಾನಿ ಸಂದರ್ಭ ವಿನಂತಿ ಮಂದೊಂದಿಲ್ಲ ಸರ್ಕಾರದ ಬೊಕ್ಕೊಂಜಿ ವಿಶೇಷವಾದ ಬಂಡ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಉರ್ಪೆಲ್ ಅರಿತ ಒಂಜಿ ಸಮಸ್ಯೆ ಅಂದು ನಮ್ಮ ಮಾತೆರ್ಲ ಬಂತ ಆಂಡ ದೇಶ ಕಷ್ಟಡೊಪ್ಪನ ಸಂದರ್ಭ ಕೊರ್ನಂಚಿನ ಬೊಲಂತೇನು ನಮ್ಮ ಪ್ರೀತಿಪೂರ್ವಕ ದೆತ್ತೊಂದು ಅಯ್ಯ ನಮ್ಮ ವನಸ್ಮಲ್ಪನ ಮೂಲಕವಾದ ದೇಶ ಸೇವೆ ಮಲ್ಪನ ನಮ್ಮ ಕೆಲಸ ಉಂಟು ದಯಪಂಡ ನರ್ಸ್ನಕ್ಲ ವಾರ್ಡ್ ಡಾಕ್ಟರ್ನಕ್ಲ ವಾರ್ಡ್ ಅಥವಾ ಬಾಕಿದ ಒವೇ ಸಿಬ್ಬಂದಿನಕ್ಕಲು ಇಡೀ ದೇಶವು ಇನಿ ನಮಗೊಂದು ಮಾಸ್ಕ್ ಬಾರ್ದು 10 ನಿಮಿಷ ಉಂಟರ ನನಗೆ ಭಾರಿ ಕಷ್ಟ ಆಪನು ಅಂಚಿನವಲು ಡಾಕ್ಟರ್ನಕ್ಕಲು ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟಲ್ಲ ತಾನು ಸೇವೆ ಮಲ್ಪನೆಗೋಸ್ಕರ ಮುಜಿ ಆ ಗಾರ್ಡನ್ ಪಾಡೋ ಒಂದು ಕೆಲಸ ಮಾಡ್ದಾಗ ಅಕ್ಕಲ್ಲ ಪರಿಸ್ಥಿತಿ ಹೆಂಚೊಪ್ಪು ನಾವು ಒಂಜಿ ಸರ್ತಿ ಆಲೋಚನೆ ಮಾಡ್ಪಡಪ್ಪನು ಅವೇನು ಎನ್ನದ ಅನಗ ನಮ್ಮ ಈ ಮಾಸ್ಕ್ ಬಾರ್ಡ್ ನಂಚಿನ ಕನಿಷ್ಠ ಜ್ಞಾನ ನಾವು ಮಲ್ಪೋಡು ದಯಂದು ಬಂಡ ಅಕ್ಕಲು ಪೂರ ಆ ರೀತಿಯ ಕೆಲಸ ಮಾಡಿದಾಗ ನಮ್ಮದಾದ ಮನ್ಪಡುವಂಡ ಇಲ್ಲದೊಲೆ ಕುಲ್ಲೋಡು ನನಗೆ ಸರ್ಕಾರದ ಸೂಚನೆ ಉಂಟು ಆ ಇಲ್ಲದೊಲೆ ಕುಲ್ದ ನನಗೆ ಸರ್ಕಾರದ ವ್ಯವಸ್ಥೆ ಮಂತ್ರ ಮಾಡಿ ನಮ್ಮ ಕಷ್ಟಕ್ಕೋಸ್ಕರವಾದ ಅರಿನ ಕಡಪಡ್ತಾನೆ ಅರಿನ ಹೆಂಚ ಕಡಪಡ್ದು ಮಾಡಿ ಇಡೀ ದೇಶಡೆ ದಕ್ಷಿಣ ಕನ್ನಡ ಪಕ್ಕ ಕೇರಳ ಬಡ್ದಂಡ ಈ ಬೆಳ್ತಿಗೆ ಅಕ್ಕಿ ಓಲ್ಲ ನಮ್ಮ ದಕ್ಷಿಣ ಬಂಡ ಭಾಗದಲ್ಲಿ ಪೂರ ಬೆಳ್ತಿಗೆ ಅಕ್ಕಿ ತಿನ್ಪೇರೆ ಅಂಚಾದಪ್ಪ ನಮ್ಮದಾದ ಮನ್ಪೊಲಿಂದ ಬಂಡ ಸರ್ಕಾರ ಕೊರ್ನಂಚಿನ ಆ ಒಂಜಿ ಬೊಲಂತರಿ ನಮ್ಮ ಉನ್ಪುನ ಮೂಲಕವಾದ ದೇಶ ಸೇವೆ ಮನ್ಪೇರೆ ನಮ್ಮಲ ಒಂಜಿ ಕಾರಣಕರ್ತಾರೆ ಅವ್ರದ್ದು ಬಂದು ನಮ್ಮ ಮಸ್ತ್ ಜನಗಳು ಬಂದ್ಪೇರು ದಾಯ ಕೊಡ್ತೀನಿ ಆ ಬೊಲಂತರಿ ನಂಗೆ ಕಷ್ಟ ಆಪುಂಡು ಸತ್ಯ ನಿಜವಾದ್ಲ ನಂಗೆ ಕಷ್ಟ ಆಪುಂಡು ಆಂಡ ಕಷ್ಟ ಆಂಡಲ್ಲ ಆ ಕಷ್ಟನ ದೇಶಗೋಸ್ಕರ ತ್ಯಾಗ ಮಲ್ತದ ಆ ಉರುಪೇಲಿ ತ್ಯಾಗ ಮಲ್ತದ್ದು ಬೊಳಂತ ತಿಂದದ್ದು ತಾನ ದೇಶ ಸೇವೆ ಮಾಡೋ ಮನಸ್ಸನ್ನು ತೀಗೊಂಡ ಮಾತ್ರ ನಮ್ಮ ಈ ದೇಶಗೊಂಜಿ ಉತ್ತಮ ಪ್ರಜೆಯಾರ ಸಾಧ್ಯತೆ ನಂಚ ಪುನಗ ಆ ಬೊಳಂತರಿನಿ ನಮ್ಮ ಪುರ ದೆತ್ತೊಂದು ಅಯ್ನ ಒಣಸನ ಮನ್ಪುಣ ಮೂಲಕವಾದ ನಮ್ಮ ದೇಶದ ಒಂಜಿ ಸೇವೆ ಮನ್ಪುಣ ಒಂಜಿ ಆ ಕೆಲಸ ನಮ್ಮ ಮನ್ಪು ದಯಪಂಡ ಈತ ಎತ್ತು ನಮ್ಮ ಉಸ್ತುವಾರಿ ಮಂತ್ರಿಗಳು ಮಸ್ತ್ ವ್ಯವಸ್ಥೆ ಮಂತಂದಿಲ್ಲ ನಮ್ಮ ಕುಚ್ಚಲಕ್ಕಿಗೋಸ್ಕರ ಕೋಡದಾನೆ ನಮ್ಮ ಮಾತಾ ರೇಷನ್ ಕಾರ್ಡ್ಗೆಲ್ಲ ಬೈದಿದ್ದವು ರೇಷನ್ ಅಂಗಡಿಲೆಲ್ಲ ಒಂದು ತಾರೀಕು ಏನು ವ್ಯವಸ್ಥಿತ ರೀತಿಯಾದ ಕೊರಪೇರು ಆಂಡಲ ನಮ್ಮ ಐಕ್ಯ ಕಾತುಕೊಳ್ಳಂದ ನಮ್ಮ ದೇಶದ ಸೇವೆ ಮೂಲಕವಾದ ಕೊರ್ನಂಚಿನ ಅರಿನ ಸ್ವೀಕಾರ ಮಲ್ತೊಂದು ನಮ್ಮ ಏನು ಬೇಯ್ಪಾದ ಒಣಸಮನ ಮೂಲಕವಾಗಿ ನಮ್ಮ ದೇಶ ಸೇವೆ ಕರ್ತವ್ಯಗಳನ್ನು ಮಾಡೋದು ನಂಗೆ ಕಷ್ಟ ಆಪುಂಡು ನಿಜವಾಗ್ಲ ಕಷ್ಟ ಆಪು ನಂಗೆ ಬೊಲಂತ ಈ ಭಾಗದಲ್ಲಿ ಒಣಸಂಪರೆ ಭಾರಿ ಕಷ್ಟ ಆಂಡಲ ಆ ಕಷ್ಟನ ಸಹಿಸಿದ ದೇಶ ಸೇವೆ ಮಾಡ್ಕೊಂಡು ನಮ್ಮ ಅವು ಧೀಮಂತವೇನೊಂಜಿ ನಮ್ಮ ದಕ್ಷಿಣ ಕನ್ನಡದಕ್ಕೆಲ್ಲ ಗುಣ ಅದಕ್ಕೆ ನಮ್ಮ ಏಪಗಲ ಬದ್ಧರಾದ ಆ ಒಂಜಿ ವ್ಯವಸ್ಥೆಯನ್ನು ಮನ್ಪಡೋದು ನಿಕ್ಲ ಪೂರ ವಿನಂತಿ ಮಲ್ತಾರೆ ಅದೊಟ್ಟಿಗೆ ಈತ ದಿನ ಆ ಒಂದು ವ್ಯವಸ್ಥೆಗೆ ಪೂರಕವಾದ ಸ್ಪಂದಿಸೇನೆ ನಿಕ್ಲ ನಿಕ್ಲಿಗೆ ಅಭಿನಂದನೆ ಮಲ್ತೊಂದು ನಾನು ದುಂಬುಗಳ ಈ ಕೊರೋನಾ ಹೋರಾಟದ ಮೂಲಕವಾದ ಮಾತಿರಲ್ಲ ಈ ಒಂಜಿ ಎಂಜಿನ ಕೋಟೆಕಾರ ಪಟ್ಟಣ ಪಂಚಾಯತ್ ವ್ಯವಸ್ಥೆಯ ಮೂಲಕವಾದ ನಮ್ಮ ಅಧ್ಯಕ್ಷರು ಮಾತಾ ಕೌನ್ಸಿಲರ್ನಕ್ಲೆ ವಿಶ್ವಾಸದ ತಂದು ಪ್ರತಿ ವಾರ್ಡ್ ಮಟ್ಟಕ್ಕೆ ಹೆಂಚಿನ ವ್ಯವಸ್ಥೆಯನ್ನು ಕೊಡ್ತಾರೆ ಆ ವ್ಯವಸ್ಥೆ ಸಮರ್ಪಕವಾದಿ ಮಲ್ದಿನೇಕಿನಿ ಪಟ್ಟಣ ಪಂಚಾಯತ್ ಪೂರ ಕೌನ್ಸಿಲರ್ನಕ್ಲೆಲ್ಲ ಅಧ್ಯಕ್ಷರಿಗೆಲ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಇನ್ನು ಯಾರು ಕೊರಪುನಂಚಿನ ಎಂಜಿನ ಈ ಒಂಜಿ ಹರಿತ ವ್ಯವಸ್ಥೆ ಉಂಡ ಅದು ಮಾತ್ರ ಟಿಕ್ಕುಲ್ ದೆತ್ತೊಂದು ದೇಶ ಸೇವೆ ನಮಲ ಭಾಗ್ಯಾಕ ಇನ್ನೇ ನಮ್ಮ ಒವೇ ರಾಜಕೀಯ ಮನ್ಪುಣ ದಿನ ಒಂದು ದೇಶ ಸೇವೆ ಮನ್ಪುಣ ದಿನ
ರಾಜಕೀಯ ಮಮ್ಮನ ಪಡ್ತುಂಡು ದಾಂಡ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ಕೆಲವೊಂದು ರಾಜಕೀಯ ಕ್ರಿಯೇಟ್ ಮಾಡ್ತಾರೆ ದಯಮಲ್ತು ನಮ್ಮ ಏರ್ಲ ಈ ಪಡ್ತುಡು ರಾಜಕೀಯ ಮಲ್ಪಂದೆ ದೇಶ ಸೇವೆಗೆ ನಾವು ಮಾತಿರಲ್ಲ ಒಟ್ಟಾದ ಬೆನಕ ಆ ದೇಶ ಸೇವೆ ಮೂಲಕ ಮಲ್ಪನ ಮೂಲಕ ಈ ಕೊರೋನಾ ನಮ್ಮ ಒದ್ದೋಡಿಸಾಗ ಈ ಜಗತ್ತಿರ್ದೆ ಪೋಡವು ಪಂಪಿನ ಪ್ರಾರ್ಥನೆ ಅದೊಟ್ಟಿಗೆ ನಗಲೆ ಈ ಸಂದರ್ಭದ ಪಾತ್ರ ಅವಕಾಶ ನಿಕ್ಲೆ ಪೂರೆಲ್ಲ ಅಭಿನಂದನೆ ಅಂತ ನರಡ್ಡ ಪಾತ್ರ ಮೂಜಿ ಪೊಡ್ತದ ವಣಸಿಗ್ಲ ಭಂಗ ಉಪ್ಪುನಕ್ಲೆಗ್ ಈ ಪೊಡ್ತು ತೊಂದರೆ ಆವಂದಿಲೆಕ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿಯರು ಎಡ್ಡ ಬೇಲೆ ಮಂತೊಂದುಳ್ಳೇರು ಪಂಡದು ಬಿಜೆಪಿ ಮುಖಂಡರು ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ತೆರಿಪಾಯರು ಕೋಟೆಕಾರ ಪಟ್ಟಣ ಪಂಚಾಯತದ ಇನಿ ಕೊರೋನಾದ ವಿರುದ್ಧವಾದ ಇನಿ ಒಂಜಾತ್ ವ್ಯವಸ್ಥಿತವಾಯಿನ ಒಂದು ವ್ಯವಸ್ಥೆಯನ್ನು ಮಲ್ತೊಂದು ಪಂಚಿನ ಕೋಟೆಕಾರದ ಪಟ್ಟಣ ಪಂಚಾಯತ ಪ್ರಭಾರಿ ಅಧ್ಯಕ್ಷರಾಯನ ಭಾರತಿ ಗಟ್ಟಿಯರೆ ಭಾಜಪದ ಅಧ್ಯಕ್ಷರಾಯನ ಚಂದ್ರಾಸ್ ಪಂಡಿತ್ ಅವಸರೆ ಸಂತೋಷ್ ಗೋಳ್ಯಾರ್ರೆ ಯಶವಂತ ಅಮೀನ್ರೆ ಧನಲಕ್ಷ್ಮಿ ಗಟ್ಟಿಯರೆ ಮೂಲ ಸೇರಿದ ನಂಚಿನ ಮಾತ ಆತ್ಮೀಯ ಬಂಧುಲೆ ಇನಿ ಈ ಜಗತ್ತಿಗೆ ಬತ್ತಿನಂಚಿನ ಕೊರೋನಾದ ಆ ಮಹಾಮಾರಿನ ಇನ್ನು ದೂರ ಮಲ್ಪರೆ ಮಾತ ತಿಗಡ್ಲ ಪ್ರಾರ್ಥನೆ ಮಲ್ಪನಂಚಿನ ಒಂಜಿ ಕಾಲಘಟ್ಟ ಐತೊಟ್ಟಿಗೆ ನಮ್ಮ ಮಸ್ತ್ ನರೇಂದ್ರ ಮೋದಿಯರು ಪಂಡ್ಲೆಕ್ಕನೆ ಮಾತಿರಗ್ಲ ಇನಿ ಒಪ್ಪತ್ತದ ಊಟಗೂ ತೊಂದರೆ ಆಯರ ಬಲ್ಲಿ ಪನ್ಪುನ ಒಂಜಿ ಸಂದೇಶನ ಕೊರ್ನ ಪ್ರಕಾರ ಇನಿ ಭಾಜಪದ ಬೊಕ್ಕ ನಮ್ಮ ಮಾತ ಪರಿವಾರ ಸಂಘಟನೆಗಳು ಇನಿ ಮೂಜು ಪೊರ್ತುಗು ಒನಸಿಗೆ ಏರೆಗೂ ತೊಂದರೆ ಆತನ ಅಂಚಿನಕ್ಲೆಗೆ ವ್ಯವಸ್ಥೆ ಮಲ್ಪನಂಚಿನ ಒಂಜಿ ಎಡ್ಡೆ ಕೆಲಸನ ಮಲ್ತೊಂದುಲ್ಲೆರು ಐಕ್ ಪಟ್ಟಣ ಪಂಚಾಯತ್ ಕೋಟೆಕಾರು ಇಪ್ಪಡು ಸೋಮೇಶ್ವರ ಪಡೆ ತಲಪಾಡಿ ಇಪ್ಪಡು ಅಂಡ ಕೋಟೆಕಾರಡೆ ಒಂಜಾತಿ ನಮ್ಮ ಮೆಡಿಕಲ್ ಕಾಲೇಜ್ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಮುಕುಲ್ನ ಒಂಜಿ ಪ್ರಯತ್ನ ಮುಕುಲ್ನ ಕೇಳಿಕೆಗೆ ಅಕ್ಲ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರನಿಡ್ದಾದ್ರೆ ಒಂಜಾತ್ ರೆಡ್ಡು ಮೂಜಿ ಸರ್ತಿ ಇನಿ ಅರಿ ಪಕ್ಕ ಆ ಕಿಟ್ಟು ಕೊರ್ಪನಂಚಿನ ಮಹತ್ತರವಾಯಿನಂಚಿನ ಕಾರ್ಯಕ್ರಮ ಮಲ್ದೇರು ಇನಿ ಉಕ್ತ ನಕಲು ಇಜ್ಜಾಂದು ನಕಲಿಗೆ ಸಹಕಾರ ಕೊರಂಡ ಆ ದೇವರಿಗೆ ಇನಿ ಒಂಜಿ ಮಲ್ಲ ಪೂಜೆ ಸಂದಾಯಲಕ ಅಂಚಾದ ನನ್ನ ದುಂಬದ ದಿನಕುಲಡಿ ಇನಿ ಎಲ್ಲಂಜಿ ಮೇ 3ನೇ ತಾರೀಕಿಗೆ ಲಾಕ್ಡೌನ್ ಮುಕ್ತ ಆಪುಂಡು ಬನ್ಪನ ಆ ಸಂದೇಶನ ಇನ್ನು ಕೇಂದ್ರದ್ದು ಕೊಡ್ತೀರಿ ಅಂಡ ಆ ಕೊರೋನಾದ ಒಂದು ಇನಿ ದುಂಬು ಪೋಣಾಂಡ ಇನಿ ಆ ಲಾಕ್ಡೌನ್ಲ ವಿಸ್ತರಣ ಅಂಡ ಮಸ್ತ್ ಸಮಸ್ಯೆಲು ಇನಿ ಮಾತಿರ್ಲ ಮೂಜಿ ಪೊರ್ತುಗು ಉನುಪುನಂಚಿನ ಜನಕುಲೆಗೆ ಭಾರಿ ತೊಂದರೆ ಆತಂತೆ ಬಂಡ ಆತ ಹೆಚ್ಚಿನ ಅಂಶ ಕೂಲಿ ಕಾರ್ಮಿಕರು ಉಪನಂಚಿನ ಸಂದರ್ಭಗಳು ಇನಿ ಮಸ್ತ್ ಜನಕುಲು ಈ ಕೊರೋನಾದ ನರೇಂದ್ರ ಮೋದಿಯರು ಕೊರೋನಂಚಿನ ಇಂಚಿನ ಸೂಚನೆ ಉಂಡ ಐನು ಸಾಮಾಜಿಕ ಅಂತರನ್ನು ಕಾಪಾಡಿನ ಮುಖಾಂತರ ಇಲ್ಲಡೆ ಕುಲ್ಲದು ಇನಿ ಆ ಕೊರೋನಾದ ವಿರುದ್ಧವಾದ ಹೋರಾಟ ಮಲ್ಪನಂಚಿನ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪ್ರಮಾಣದ ನಮ್ಮ ಮಾತಾ ದೇಶಡು ಇನಿ ಪೂರ್ಣ ಪ್ರಮಾಣದ ಸಹಕಾರನ ಕೊಡ್ತೇವೆ ಒಂಜಾತಿ ತಿಕ್ಕಡು ಕಿಡಿಗೇಡಲು ಇನಿ ಬೆಂಗಳೂರದ ಭಾಗಡೆ ಕೆಲವೊಂಜಿ ತಿಕ್ಕಡು ಕಿಡಿಗೇಡಲು ತೊಂದರೆ ಮಲ್ತನಂಚಿನ ಸಂದರ್ಭಲು ಉಂಡು ಐಕೆ ಸರ್ಕಾರ ಕಟ್ಟುನಿಟ್ಟಿದ ಕ್ರಮ ಜೊತೆನಂಚಿನ ವ್ಯವಸ್ಥೆ ಮಲ್ತೇರಿ ಅಂಚಿನ ಈ ಭಾಗಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪೂರ್ಣ ಪ್ರಮಾಣದ ಈ ಕೊರೋನಾದ ವಿರೋಧ ಹೋರಾಟಕ್ಕೆ ಸಲುವಾದ ಪೂರ್ಣ ಪ್ರಮಾಣದ ಸಹಕಾರನ ಕೊಡ್ತೇವೆ ನನ್ನ ದುಂಬದ ದಿನಕ್ಕುಲೆಡೆ ನಮ್ಮ ಮಾತಿರ್ಲ ಏರು ಅನುಕೂಲ ಉಲ್ಲೇರ ಆ ಅನುಕೂಲದಕ್ಕಲು ಅನುಕೂಲ ಇಜ್ಜಂದ ನಕ್ಲಿಗೆ ಇಂಚಿನ ಒಂಜಿ ಅರಿ ಸಾಮಾನು ಕೊರ್ಪುನಂಚಿನ ದಿನಕ್ಕೆ ಅಕ್ಲಿಗೆ ಪಡಿತರಕ್ಕೆ ತೊಂದರೆ ಆವಂದನಂಚಿನ ವ್ಯವಸ್ಥೆಯನ್ನು ಮಲ್ತಾರೆ ನಿಕ್ಲ ಮಾತ ಪೂರ್ಣ ಪ್ರಮಾಣದ ಸಹಕಾರನ ಕೊರಡು ಪಣ್ಣದು ಈ ಸಂದರ್ಭಡು ಪನ್ನೊಂದು ಇನಿ ಕೊರೋನಾದ ಮಹಾಮಾರಿ ಆ ಒಂಜಿ ರೋಗ ಇನಿ ಆ ವೈರಸ್ ಇನಿ ನಮ್ಮ ಜಗತ್ತಿಡಿದು ಬಿಡ್ದು ಪೋವಡಂದು ಆ ದೇವರಡ ಪ್ರಾರ್ಥನೆ ಮಲ್ಪನ ಮುಖಾಂತರ ಇನಿ ಸೇರ್ನಂಚಿನ ಮಾತಿರಗ್ಲ ವಂದನ ಸಲ್ಲಿಸದ ಪಾತ್ರಂತವೇ ಜೈ ಹಿಂದ್ ಜೈ ಭಾರತ್. ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿಯರು ತನ್ನ ವಾರ್ಡದ ಜನಕುಲ ಕಷ್ಟ ಸುಖಕ್ಕೆ ಸ್ಪಂದಿಸ ಒಂದುಳ್ಳೇರು ಜನಸೇವೆದ ಬೇಲೆನು ನಿಸ್ವಾರ್ಥವಾದ ಮಂತೊಂದುಳ್ಳೇರು ಅಂಚನೆ ಈ ಸಂಕಷ್ಟಕ್ಕೂ ಕಾರಣ ಆಯ್ನ ಕೊರೋನಾ ನಾಶ ಆವಾಡು ಮಾತೆರ್ಲ ಇಲ್ಲಡೆ ಕುಲದು ಸಹಕಾರ ಕೊರಡು ಪಂಡದು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ವಿನಂತಿ ಮಲ್ತೊಂಡೇರು. ಕೊರೋನಾ ಮಹಾಮಾರಿ ಸಂಕಷ್ಟದ ಕಾಲಡು ಪ್ರತಿ ಊರಿ ಜನಪ್ರತಿನಿಧಿ ಅಕ್ಲಕ್ಲ ಕೈಡ್ದು ಏತು ಸಹಾಯ ಆಪುಂಡ ಆತು ಸಹಕಾರನು ಕೊರೊಂದುಲ್ಲೆರು ಆಂಡಲ ಇತ್ತೇನೆ ಕ್ಷೇತ್ರದ ಎಂಗ್ಲ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಸಣ್ಣ ದುಪ್ಪು ಎಂಗ್ಲ ಮಾತೆರ್ಲ ಮಲ್ಲಣ್ಣೆ ಎನ್ನ ಮಾರ್ಗದರ್ಶಕರ ಆತ್ಮೀಯ ಸೋದರರನ್ನ ಸಂತೋಷ ಅಣ್ಣ ದುಪ್ಪು ಉಚ್ಚಿಲುಪ್ಪು ಯಶವಂತಣ್ಣೆ ಮಾತೆರ್ಲೊಲ್ಲೆರು ಐತೊಟ್ಟುಗು ಊರ್ದಾಕ್ಲೊಲ್ಲೆರು ಎನ್ನ ಪಾತೆರ ಈತೆ ಕರಿನ ಒಂಜಿ ತಿಂಗಳೊಡ್ದು ಇಂಚೆಂಗ್ಲ ನಿತ್ಯ ನಿರಂತರವಾದ ಸಾಮಾಜಿಕ ಕಳಕಳಿಗೆ ಎಂಕ್ಲೆಡ್ದೆ ತಾಪುಂಡು ಅಂಚೆನೆ ದಾನಿಲೆಡ್ದೆ ತಾಪುಂಡು ಸಂಘ ಸಂಸ್ಥೆಲೆಡ್ದೆ ತಾಪುಂಡು ಆತ್ತು ಸಹಕಾರನ ಬಹುಶಃ ಆಯಾಯ ಗ್ರಾಮಡು ಕೊರೊಂದುಲ್ಲೆರು ಆಂಡಲೆ ಕಡೆ ಅಧ್ಯಕ್ಷರ ಪಂಡಿಲಕ್ಕನೆ ಒಂಜಾತ್ ರಾಜಕೀಯವಾದ ಈ ಸಂದರ್ಭನ ದಯಮಲ್ತದ ದೊತ್ತೋ ನೋಡ್ಚಿ ಒಂದು ರಾಜಕೀಯದ ಪರ್ವಕಾಲ ಅತ್ತು ಒಂದು ಕೊರೋನಾ ಮಹಾಮಾರಿನ ಗಿಡಪ್ಪುನಂಚಿನ ಪರ್ವಕಾಲ ಈ ಸಂದರ್ಭಡು ಖಂಡಿತವಾದ ದಿನಪೂಲಿ ಮನ್ಪುನಕ್ಲೆಗ್ ಅತ್ತನ ಒಂಜಿ ಪೊರ್ತದ ನುಪ್ಪುಗು ಖಂಡಿತ ಬಂಗಾಪುಣ ಇಂಗ್ಲಿ ಇಜ್ಜಿಂದು ಪನ್ಪುಜ ಆಂಡ ಅವೇ ಅವಕಾಶನ ಇನಿ ಕಿಟ್ಟು ರಾಜಕೀಯದಲ್ಲಕ್ಕನೆ ಅಲ್ಪಡ್ದು ಬೈದನು ಮುಲ್ಪಡ್ದು ಬೈದನು ಬಾರಿ ಮನಸ್ಸಿಗೆ ಬೇನೆಡು ಪನೊಂದುಲ್ಲ ಮಾತಿರ್ಲ ಸೇರೊಂದು
ದಯಮಂತದ ಒವೇ ಒಂಜಿ ಪಕ್ಷ ಆತನ ರಾಜಕೀಯವಾದತ್ತು ರಾಜಕೀಯ ರಹಿತವಾದ ಎಂಕ್ಲೆಗೂ ಗೊತ್ತಿತ್ತಿಲ್ಲಕನ ಅಣ್ಣೆ ಪಲ್ಲಕನೆ ನಿತ್ಯ ನಿರಂತರವಾದ ಓಡಾಟ ಮನ್ಪುನಾಗ ಇನ್ನು ಪಕ್ಷಾತೀತವಾದ ಅಕ್ಲಕ್ಲ ಕಡೆ ಸೇವೆ ಮಂತೊಂದುಲ್ಲೇರು ನೇನು ಮಿಸ್ಯೂಸ್ ಮಲ್ಪಂದೆ ಏರೆಗೆ ಮುಟ್ಟೋಡ ಖಂಡಿತ ನಿಕ್ಲೆಲ್ಲಡ್ಲ ಇನ್ನು ಪಾಪದಾಯ ಮಲ್ಲತಾಯ ಖಂಡಿತವಾದ ಒಂದು ಪಾಪದಕ್ಲೆ ಕೊರ್ಪುನ ಕಿಟ್ಟೆ ಆಯ್ತು ಒಂದು ಕಷ್ಟದಕ್ಲೆ ಕೊರ್ಪುನ ಜನ ಕಿಟ್ಟು ಒಂಜಿ ವೇಳೆ ನಿಕ್ಲ ಪರಿಸರ ಅಡ್ಲ ನಿಕ್ಲನೆಲ್ಲಡು ಒಂಜಿ ಪೊರ್ತಾತನ ಒಂಜಿ 4 ದಿನದ ಒನಸಿಗೆ ಇತ್ತನ್ನಾಂಡ ನಿಕ್ಲಗೆ ಎರಾ ಒಂಜಿ ಸಂಘ ಸಂಸ್ಥೆದಕ್ಲೆ ಬತ್ತದ ಕೊರ್ನಂದಾಂಡ ಬಂದುಳೆ ದಯಮಂತದ ನಿಕ್ಲನ ನೆರಕರಟಿ ಎರಗಾಂಡ ಇಜ್ಜಿಂದಾಂಡ ಕೊರ್ಲೆ ಐತ ಒಟ್ಟುಗು ಮಾತಿಡ್ಲ ಮಲ್ಲ ಕೊರೋನಾನ ಓಡಿಸೋಡಾಂಡ ಜನ ಜಂಗುಳಿ ಅವಲವಲು ಜನ ಸೇರಂದೆ ಅತ್ತನ ನಿಕ್ಲ ಕೈತಲೆ ಗೊತ್ತಿಜು ಕೊರೋನಾ ಏರ್ನ ಮೇಟಿ ಎಂಚೊಪ್ಪುಣೊಂದು ಪನೆರ ಸಾಧ್ಯಜಿ ಈ ಸಂದರ್ಭದ ಆಯ್ನಾತಿ ಇಲ್ಲದುಲೆಕ್ಕುಲೊಂದು ನಿಕ್ಲೇನ ರಕ್ಷಣೆ ಮನ್ಪುನೆ ಇಲ್ಲಡ ತಿಕ್ಕುನಂಚಿನ ಪ್ರಾಕೃತಿಕವಾದಂಚಿನ ವಸ್ತುಲೇನು ಮಾತ ಪ್ರಯೋಗ ಮಲ್ಪನ ಕಾಲ ಒಂದು ನೆಟ್ಟು ಮಾತ ಮಂತೊಂದಾಂಡ ನಮ್ಮ ಆರೋಗ್ಯ ಎಲ್ಲ ಸರಿ ಆಪುಂಡು ಮನಸ್ಸೆಲ್ಲ ಸರಿ ಆಪುಂಡು ಆಯ್ನಾತ ನಿಕ್ಲ ಆರೋಗ್ಯದ ರಕ್ಷಣೆ ಮನ್ಪುಲೆ ಪನೊಂದು ಮಾತ ಒಟ್ಟು ಸೇರಿದು ಮಾತ ಕ್ಷೇತ್ರದ ಸ್ಥಳ ಸಾನ್ನಿಧ್ಯದ ದೈವದೇವರನ ಆಶೀರ್ವಾದ ದೊಟ್ಟುಗು ಪ್ರಧಾನಮಂತ್ರಿಲು ಇಂಕ್ಲನ ಕ್ಷೇತ್ರದ ರಡ್ಡು ಜೋಡೆತ್ತಲು ಪಲ್ಲಕನೆ ನಳಿನನ್ನೆಲ್ಲ ಶ್ರೀನಿವಾಸಣ್ಣನೆಲ್ಲ ಬಹುಶಃ ಏತು ದಿನ ಅಂಡದಾನ ಐತೊಟ್ಟಿಗೆ ನಿತ್ಯ ನಿರಂತರವಾದ ಎಂಕ್ಲ ಜಿಲ್ಲಾ ಮಟ್ಟದ ನಾಯಕರಾದುಪ್ಪು ಕ್ಷೇತ್ರದ ಆದುಪ್ಪು ಒಂಜಿ ಸಾಮಾನ್ಯ ಪ್ರಜೆ ತಕ್ಕಲೊಟ್ಟಿಗೆ ಸೇರೊಂದು ಈ ಕ್ಷೇತ್ರದ ಈ ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರಾಯಿನ ಭಾರತೀಯ ಆದುಪ್ಪು ರಾಘವಣ್ಣ ಅದು ಕೃಷಣ್ಣೆ ಮುಲ್ಪೆಕಡೆ ಪಲ್ಲಕನೆ ಪುದರ್ ಪಂಡ ಸುಮಾರು ಜನ ತೊಂಡು ಒಂಜಿ ಟೀಮ್ ವರ್ಕ್ ಆದ ಅಕ್ಲ ಏರಿಯಾಗೂ ಅಕ್ಲ ನಿಸ್ವಾರ್ಥವಾದ ಎಂಕ್ಲೆ ಗೊತ್ತು ಎಂಕ್ಲೆ ಕೆಲವು ಸಲ ಪಾತೆರನ್ನುವ ಎಂಕ್ಲೆಗೆ ಎಡ್ಡೆ ಪಂಪ್ ಜಿನ್ನಲ್ಲ ಮಲ್ಲೆಜು ಉಪಕಾರ ಮಂತ್ರಿ ಜನಲ್ಲ ಮಲ್ಲೆಜು ಉಪದ್ರ ಮನ್ಪಜು ಪಲ್ಲಕನೆ ಆ ಒಂಜಾತ ಜಾಸ್ತಿ ಕೇನು ಈ ಕ್ಷೇತ್ರಡು ಅಂಚಿನ ಮತ್ತೆ ಎಂಕಲ್ ಮನಸ್ಸು ಖಂಡಿತ ದಿಯೊಂದಿಜ ನಿಖಲ್ ಅಂಚಿನ ದಿವಂದೆ ಈ ಒಂಜಿ ಮಹಾಮಾರಿನ ಐನಾತ್ ಬೇಗ ಗಿಡಪ್ಪುಗ ಲಾಕ್ಡೌನ್ ಹಿಡಿದು ನಮ್ಮ ಮಾತೆಲ್ಲ ಲಾಕ್ಔಟ್ ಆದ ನಮ್ಮ ಕೆಲಸಗೂ ನಮ್ಮ ಸೇವೆಗೆ ಮುಂದುವರಿಸಿಗ ಪನೊಂದು ನನವರ ವಿನಂತಿ ಆಯ್ನಾತ್ ಇಲ್ಲಡು ಕುಲ್ಲಲೆ ನಿಕ್ಲೆ ರಕ್ಷಣೆ ಮನ್ಪುಲೆ ಓಲಾಂಡಲ ಪೋನಾಗ ಮಾಸ್ಕ್ ಪಾಡೊಲ್ಲೆ ಮಾಸ್ಕ್ ಎಂಕ್ಲೆಗೆ ಇಜ್ಜಿ ಎಂಕ್ಲಡ ಕಷ್ಟ ಆಪುಂದಾಂಡ ಇಲ್ಲಡು ಟೂವಲ್ಲ ಆತನ ಶಾಲ್ ಮತ್ತಿತ್ತೆ ಓಡೆಲ್ಲ ಪಿದಡೆರೆಲ್ಲ ಎಜ್ಜಿ ದಾಲೆಜ್ಜಿ ಅವೇನೇ ನಿಕ್ಲೆ ಒಂಜಿ ಚೂರು ಕ್ರಿಯೇಟಿವ್ ಆದ ಥಿಂಕ್ ಮಂತ್ ನನ್ನ ಮಾಸ್ಕ್ ಲಕ್ಕ ಯೂಸ್ ಮನ್ಪೊಲಿ ಪನೊಂದು ವಿಶೇಷವಾದ ಎನ್ನ ಆತ್ಮೀಯ ಸಹೋದರ ಏನೇನ ಭಾರತಿ ರಾಘವ ಗಟ್ಟಿ ಬೊಕ್ಕಾಕ್ಲನ ಇಡೀ ತಂಡಗು ಎಂಕ್ಲೆನ ಗ್ರಾಮ ಸಮಿತಿ ಅಧ್ಯಕ್ಷರೇನ ಪುರುಷಣ್ಣೆಪ್ಪು ಬೊಕ್ಕಾಕ್ಲ ಇಡೀ ತಂಡಗು ಈ ಒಂಜಿ ಸಂದರ್ಭಡ್ಲ ಜನಕ್ಕುಲ್ಲ ಪರಿಸ್ಥಿತಿದೊಟ್ಟಿಗೆ ಉಪಕಾರ ಮಲ್ತಿನೇ ಕಾಕ್ಲೆಗೆ ದೇವರ ಅಡ್ಡೆ ಮಲ್ಪಡು ಸರ್ವೇ ಜನ ಸುಖಿನೋ ಭವ. ಈ ಅರಿ ದಿನಬಳಕೆ ಸಾಮಗ್ರಿ ವಿತರಣೆಗೆ ಕೋಟೆಕಾರ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ಸಂಘ ಸಂಸ್ಥೆಲು ದಾನಿಲು ಎಡ್ಡೆ ಮನಸ್ಸು ಸಹಕಾರ ಕೊಡ್ತೀರಿ ಅಕ್ಲಿಗೆ ಮಾತೆರೆಗಳ ಉಡಲ್ ದಿಂಜಿದಿ ಸೊಲ್ಮೆಲು ನನ್ನಲ ಇಂಚಿನ ಸೇವೆ ಮನ್ಪುನ ಉದ್ದೇಶಲು ಉಂಡು ಪಂಡದು ಕೋಟೆಕಾರ ಪಟ್ಟಣ ಪಂಚಾಯತ್ದ ಉಪಾಧ್ಯಕ್ಷರು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ತೆರಿಪಾಯರು ಇನ್ನು ಬೈದಿನಂಚಿನ ಇಂಕ್ಲನ ಪಕ್ಷದ ಅವಡು ಅತಂಡ ಏರವಡು ಎಂಕ್ಲು ಬೈದಿನಂಚಿನಕ್ಲೆಗಿನಿ ಗಣ್ಯರೇಗ ಲೆತ್ತಿಪೆಟ್ಟಿಗೆ ಬತ್ತದು ಎಂಕ್ ಎನರ್ದುಂಬೆ ಬತ್ತದು ಸಹಕಾರ ಕೊಡ್ತೀರಿ ಅಕ್ಲೆಗೆ ಹೃದಯಪೂರ್ವಕವಾದ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ದಯಪಂಡ ಎಂಕ್ ನೆಟ್ಟು ಮಸ್ತ್ ಪ್ರೋತ್ಸಾಹ ಕೊಡ್ತೀರಿ ಯಾನು ಮುಂದುವರಿಯೋಣ ಅಕ್ಲೆ ಕಾರಣ ಸಂತೋಷನ್ನೇ ಗಡಿ ಫೋನ್ ಮಂತಿಂದ ಇತ್ತೀರ ಪಂಡಿ ಲೆಕ್ಕನೆ ರಾತ್ರಿ ಅಂದು ತೂ ಅಂದೆಲ್ಲ ಫೋನ್ ಮಂತ ಒಂದಿತ್ತೀರಿ ಇನ್ನು ಊಡು ದಾದ ಮಂತಾರೆ ಮಾತು ಅಂಚೆನೆ ಎಂಕ್ಲನ ಇತ್ತದ ಅಧ್ಯಕ್ಷ ಇಲ್ಲ ಅಂಚೆನೆ ಚಂದನ್ನೇ ಅವಡು ಇರ್ಲ ಪ್ರತಿಯೊಂಜಿ ಎಂಕ್ ಸಪೋರ್ಟ್ ಮಸ್ತ್ ತಿಕ್ಕದುಂಡು ಊರ್ದಕ್ಲನ ಸಪೋರ್ಟ್ಲ ತಿಕ್ಕದುಂಡು ದಯಪಂಡ ಎಂಕ್ಲೆಗೆ ಕೆಲವು ಸಂಸ್ಥೆ ದಕ್ಕಲು ಎಂಕ್ಲನ ಪಟ್ಟಣ ಪಂಚಾಯತಿಗೆ ಸೇರಿನ ಸಂಸ್ಥೆ ದಕ್ಕಲು ಎಂಕ್ಲೆಗೆ ಮಸ್ತ್ ಹೆಲ್ಪ್ ಮಂತದಿರು ಕೇರ್ನಾಗ ಅಕ್ಲನ ಹೃದಯಪೂರ್ವಕವಾದ ಕೊಡ್ತೇರು ಅಂಚೆನೆ ಎನ್ನ ವಾರ್ಡ್ ದಕ್ಲ ಕೆಲವರು ಕೊಡ್ತೇರು ಎನ್ನ ಕಂಡನ್ನ ಗುರ್ತಾಡ್ಲ ಕೊಡ್ತೇರು ಅಕ್ಲನ ಉಂಡ ಎನ್ನಲೊಪ್ಪಾಡು ಸಂತೋಷ ಲೇಯ್ದ ಆಂಡಲ ಇಜ್ಜಿ ಎಂಕ್ಲು ಬರ್ಪುಜ ನಿಕ್ಲು ಮುಂದುವರಿಸ್ಲೆ ನಿಕ್ಲು ಏರಿಯ ಕೊಂಡಲ್ಲ ಅವ ಎಂಕ್ಲು ದೇವರನ್ನ ಅಂದೇಟು ಕೊರ್ಪುನ ಪಂಡದು ಎಂಕ್ಲೆಗೆ ಆಶೀರ್ವಾದ ಮಂತದೇರು ನನ್ನಾತ ನಿಕ್ಲೆಗೆ ಇಂಚಿನ ಅವಕಾಶ ತಿಕ್ಕಾಡು ಎಂಕಲ್ ಅಕ್ಲೆಗೆ ಮಸ್ತ್ ಹೃದಯಪೂರ್ವಕ ಧನ್ಯವಾದ ಪನ್ನೊಂದುಲ್ಲ ದಯಪಂಡ ಎಂಕ್ಲು ಪಂಡಿನೆಕ್ ಅಕ್ಲೆಡ ಕೇನ್ನೆಕ್ಕೋಸ್ಕರ ಎಂಕ್ಲು ಊರುಡು ಇಂಚೆ ಉಂಡು ಮಸ್ತ್ ಕೊರೋನಾಡ್ದು ಮಸ್ತ್ ಜನಕ್ಕೆ ಕಷ್ಟ ಆತಂಡು ಪನ್ಪುನೆಕ್ಕೋಸ್ಕರ ಅಕ್ಲು ಎಂಕ್ಲೆಗೆ ಕೈ ಜೋಡಿಸೋದೇರು ಅಕ್ಲಿಗೆ ಎಂಕ್ಲು ಹೃದಯಪೂರ್ವಕವಾದ ಮನಸ್ಪೂರ್ವಕವಾದ ಅಕ್ಲೆಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ದಯಪಂಡ ಏರೆ ಅವಡು ನೆಟ್ಟು ಜಾತಿ ಭೇದ ಇಜ್ಜ ಅಂದೆ ಎಂಕ್ಲೆಗೆ ಹೆಲ್ಪ್ ಮಂತದೇರು ಅಂಚೆನೆ ಎಂಕ್ಲು ಕಂತಿನ ಅಂಚಿನ ಐಟಮ್ನ ಹೆಲ್ಪ್ ಮಂತಾರೆ ಇಡೀ ಎನ್ನ ಕೋಟೆಕಾರಡು ಸೇರ್ದ ಜವನೇರಿಗೆ ಅಂಚಿನ ಎನ್ನ ಕಣ್ಣನ್ನ ಫ್ರೆಂಡ್ಸ್ ಮಕ್ಳೆ ಮಸ್ತ್ ಥ್ಯಾಂಕ್ಸ್ ಇನ್ನು ಅಕ್ಲೇ ಸಟ್ ಮಂತದಿರು ಅಕ್ಲೇ ಬೈದಿರು ಮಾತು ಯಾನು ಇಡೀ ಪೋಂದಿತ್ತೆ ಅಕ್ಲೇ ಮಾತ ತೂಂದಿತ್ತೀನಿ ನೆಟ್ಟು ಒಂಚೂರ್ಲ ಏನೋ ಈತು ಭಾಗ ಇಜ್ಜಿ ಐಟ್ ಅಕ್ಲೇ ಮಾತ ಮಂತದೇರು ಅಂಚಿನ ಕೊರೋನಾಕ್ಲೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಅಂಚೆ ದೆತ್ತೊಂದಕ್ಲೆಗೆ ಇಚ್ಚದು ಅಂತೆ ಕೊಡ್ತಾ ಮುರಲ್ಲ ಇನ್ನಿ ಬಾಕಿಯವರಿ ದಿನಕ್ಲೆ ಕೊರೊಂದಿಲ್ಲ ನನ್ನ ತಿಂಕ್ಲೆಗೆ ಇಂಚೆನೆ ಏರಂಡಲ ದಾನಿಗಳು ಮುಂದೆ ಬರ್ತದ ಸಹಾಯ ಮಂತಿಲ್ಲ ಖಂಡಿತ ಕೊರ್ಪ ಕೊರ್ನೇಟು ತೃಪ್ತಿ ಪಡ್ಲೆ ದಯಪಂಡ ತಿಕ್ಕೊಂಡು ಪಂಡದು ಅನವಶ್ಯವಾದ ದೆತೋನೋಚಿ ದಯಪಂಡ ಒಂಜಿ ಪುರ್ತದ ವನಸ್ಸಿಗೆ ಮಸ್ತ್ ಭಂಗ ಬರ್ಪುನಕ್ಲು ಉಲ್ಲೇರು ಒಂದು ತಿಕ್ಕೊಂಡು ಪಂಡದ ಮಾತೆಲ್ಲ ದೆತೋನ್ವೇರು ಕೆಲವರು ಅಂಡ ದೆತೋನೋಚಿ ಪನ್ಪುನ ಉದ್ದೇಶ ಎಂಕ್ಲನ ಈತೆ
ಎಂಕ್ಲೇರ್ದು 10 ಜನಕ್ಕೆ ಉಪಕಾರ ಆವಡು ಪನ್ಪುನ ಉದ್ದೇಶ ಮಾತ್ರ ಈ ಕೊರೋನಾ ಏರೆಲ್ಲ ತೂಪುಜಿ ದಯಪಂಡಿ ಜಾತಿ ತೂಪುಜಿ ಆಣ್ ಪೊಣ್ಣು ತೂಪುಜಿ ಓಲ ತೂಪುಜಿ ರಾಜಕೀಯ ಎಲ್ಲ ತೂಪುಜಿ ಅಂಚೆ ಅದು ಪುನಗ ಪ್ರತಿ ಒರಿಯಡಲ ಯಾನು ಪ್ರಾರ್ಥನೆ ಮನ್ಪುನ ಬಂಡ ಎನ್ನಾರ್ದು ನನ್ನವರಿಯಾಗಿ ಎಲ್ಪ ಆವಡು ಪನ್ಪುನ ಉದ್ದೇಶಡ್ ನೆಟ್ಟು ಒಂಜಿ ಸಾಕಾರ ಕೊರ್ಲೆ ಪಂಡದು ಯಾನ್ ಇನಿ ಕೌನ್ಸಿಲರ್ ನಕ್ಲೇರ ಎಂಕ್ಲನ ಆವಡು ಅತ್ತಂಡ ಎಂಕ್ಲ ಪಕ್ಷದಕ್ಲೆಡ ಆವಡು ಸಂಘದಕ್ಲೆಡ ಯಾನು ವಿನಂತಿ ಮನ್ಪುನ ಈತೆ ನನ್ನಾತ್ ಎಂಕ್ಲೆಗ್ ಸಪೋರ್ಟ್ ಕೊರ್ಲೆ ನನ್ನಾತ್ ಎಂಕ್ಲು ಜನಕ್ಲೆಗ್ ಉಪಕಾರ ಮನ್ಪುಲೆಕ ಎಂಕ್ಲೆಗ್ ಆಶೀರ್ವಾದ ನಿಕ್ಕುಲು ಮನ್ಪುಲೆ ಇನಿ ಬತ್ತಿನಂಚಿನಕ್ಲೆಗ್ ಮಾತೇರ್ಗ ಒಂದೇ ತಡ ಅಂಡ್ ಬೇಜಾರ ಮನ್ಪೊಡ್ಚಿ ಮಾತೇರಲ್ಲಿ ಬೇಗ ಕಡುಪುರುವ ಇಂಕ್ಲೇರ್ ತುಂಬೆ ಇಂಕ್ಲನ ಅಧ್ಯಕ್ಷನಕ್ಲು ಮತ ದೂರ ಕೋಡಿತ್ತು ಬತ್ತದೇರು ಅಂಡಲ್ಲ ಇಂಕ್ಲು ನಿಕ್ಲೆನ ಬೇಗ ಕಡುಪುರುವ ಮಾತೇರಿಗ್ಲ ಬತ್ತಿನಕ್ಲ ಥ್ಯಾಂಕ್ಸ್ ನಿಕ್ಲೆಗ್ ದಾದ ಮುಲ್ಪ ತಿಕ್ಕೊಂದುಂಡ ಅವೇನು ಸಂತೋಷ ಅಡುದೆ ತೊಂದ್ಪೋಲೆ ಬೇಜಾರ ಎಲ್ಲ ಮಂತೋನೋಚಿ ಈತ ಪಂಡದು ಎನ್ನ ಪಾತೇರ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿಯರ್ನ ಖಂಡನಿ ಗುತ್ತಿಗೆದಾರರು ಶ್ರೀ ರಾಘವ ಗಟ್ಟಿ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಗುತ್ತಿಗೆದಾರರು ಪುರುಷೋತ್ತಮ ಗಟ್ಟಿ ಯಶವಂತ್ ಅಮೀನ್ ಕೋಟೆಕಾರ್ ನೆಲ್ಲಿಸ್ಥಳ ಶ್ರೀ ಕಾಳಿಕಾಮ ದೇವಸ್ಥಾನದ ಮ್ಯಾನೇಜರ್ ಶ್ರೀ ಸುಧಾಮ ಆಚಾರ್ಯ ಈ ಪೊರ್ತು ಒಟ್ಟಿಗೆ ಇತ್ತೇವೆ.